ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಸೇವೆ ಸಂಘ ಗ್ರಾಮಚಾಡಿ ಇಂದೇತ ಪ್ರಶಸ್ತಿ ಸಿಕ್ಕಿದಿನ ಸಮಾರಂಭದ ಗುರಿಕಾರ್ಯ ಮೈಸಂಗಿನ ವಿಜೇತರೆ ವೇದಿಕೆಡಿತ್ತಿನ ಮಾತ ಗಣ್ಯರೇ ಮೂಲು ಸೇರ್ದಿನ ಮಾತ ಭಿನ್ನರೇ ನಮ್ಮ ವಿಜೇತರನ್ನ ಸ್ವಾಗತ ಭಾಷಣ ನಡೆದು ಬೊಕ್ಕ ಮೂಲು ಓವು ಭಾಷಣಲ ಅಗತ್ಯ ಇಜ್ಜಿಂದು ತೋಜುಂಡು ಪಂಡ ಒಂಜಿ ಯುವಕ್ಕೆ ಆದ ಈ ಬಿಲ್ಲವ ಸಮಾಜದ ಉಪ್ಪುನ ಮಸ್ತ್ ಸಂತೋಷ ಅಂದೆಂಗೆ ಏನೊಂದುಲ್ಲೆ ದಯಪಂಡ ಇಂದೆತ ಪಿರವುಡು ಬೆಂತಿನ 29 ಅಧ್ಯಕ್ಷರನಕ್ಲನ ಐನು ಗ್ರಾಮದ ಸ್ವೈಜಾತಿದ ಬಾಂಧವ್ಯರನ್ನು ನೆನೆತೊಂದು ಅಕಲ್ನ ವಿಶೇಷವಾಯಿನ ಸಾಧನೆಯನ್ನು ಪಣೊಂದು ಆ ಸ್ವಾಗತ ಭಾಷಣ ಖಂಡಿತವಾದ ನಮ್ಮ ಕಟ್ಟಿದ ಕಿಸೆಡ್ ದಿಯೋಡಾಪುಂಡು ಇಂದು ಒಂಜಿ ಸಂಘದ ಅಧ್ಯಕ್ಷರಾದ ಪಾದ್ ಪಂಪಿನ ವಿಷಯ ಖಂಡಿತವಾದ KT ಸುವರ್ಣರು ಪಂಡ್ಲೆಕ್ಕ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಂಘಗೂ 45 ವರ್ಷ ಪ್ರಾಯ ಆತಂದು ಆ ಸಂಘಗೂ ಕೋಡ ತಿಕ್ಕುಣಿ ಅತ್ತು ಇದಕ್ಕೆ ಏಪನೆ ತಿಕ್ಕೊಡಾಂಡು ಈ ಜಿಲ್ಲೆಡು ಮಸ್ತ್ ಸಂಘಲುಂಡು ಐಕೆ ಪೂರ ಸಾಧಾರಣ ತಿಕ್ಕದಂಡು ಆಂಡಲ ವಿಶೇಷವೈನ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಂಘಗೂ ತಿಕ್ಕನಾಗ ಒಂಚೂರು ಲೇಟ್ ಆಗ್ತದೆ ಐಟು ಬೇಜಾರ್ಲ ಉಂಡು ಸಂತೋಷಲ ಉಂಡು ರಡ್ಲ ಉಂಡು ಅಂಡ ಖಂಡಿತವಾದ ನಮ್ಮ ರವೀಂದ್ರರು 6ನೇ ಟೈಮ್ ತಿಕ್ಕೊಡಂದು ಇಂಕೊಂಚ ಭಾರಿ ಆಸೆ ಇತ್ತಂದು ದಯಪಂಡ ವಿಜೇತರ ಬೇಜಾರು ಮಲ್ಪೊಡಿಸಿ 6ನ ಆಯುಷ್ಯದ ಜೀವನ ಪೂರ್ತಿ ಸಾಧಾರಣ 3/4 ಅಂಶ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಸೇವೆ ಸಂಘಕ್ಕೂ ಬೆಂತಿನ ಒಂದು ವ್ಯಕ್ತಿನ ನೇತೃತ್ವ ತಿಕ್ಕೊಡೊಂದು ಎಂಕ್ಲ ಒಂಜಿ ಹೃದಯದ ಆಸೆ ಇತ್ತಂದು ಒಂಚೂರು ಲೇಟ್ ಆಂಡ್ ಆ ಒಂಜಿ ವ್ಯವಸ್ಥೆ ಇನ್ನು ವಿಜೇತರು ಒಂಜಿ ಸ್ಟಾರ್ ಅಧ್ಯಕ್ಷರಾದ ಈರ್ನ ಪಾಲ್ಗೆ ಒದಗದು ಬೈದಿನಲ್ಲ ಒಂಜಿ ಮಲ್ಲ ಸಂತೋಷ ಖಂಡಿತವಾದ 5 ಗ್ರಾಮದ ಬಿಲ್ಲವ ಸಮಾಜದಕ್ಕಲು ಈ ಪ್ರದೇಶಗಳು ಪ್ರತಿ ಒಂಜಿ ಗ್ರಾಮಡ್ಲ ರವೀಂದ್ರರ ಪಣ್ಣೇರು ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಕ್ರೀಡೆ ಐತೊಟ್ಟಿಗೆ ಮಾತ ಜಾತಿ ಧರ್ಮದಗಳನ್ನ ಪ್ರೀತಿಡು ಸೌಹಾರ್ದೆಡು ಕೊಣಪಿನ ಒಂದು ಸಂಘ ಈ ರಾಜ್ಯೋಡಿತ್ತಿಂದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವೆ ಸಂಘ ಗ್ರಾಮಚಾಡಿ ಇಂದಿಯಾನ ಹೆಮ್ಮೆಡು ಪಣಿಯರು ಬಯಕುವೆ ಐಕಾದಿಯಾನ ಜಾಸ್ತಿ ಪಾತ್ರೆ ಪೋಪುಜಿ ನಮ್ಮ ಲಕ್ಷ್ಮಣನ ಇನಿ ಮೂಲು ಉಪ್ಪೊಡನು ಆಂಡ್ಲ ದೇವರನ ಪಾದ ಸೇರ್ದೇರು ನಮ್ಮ ಭುಜಂಗ ಕೋಟೆಯನ್ನು ಯಾನ 15 ವರ್ಷ ಉಪ್ಪುನಗ ಈ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವೆ ಸಂಘ ಓಡುದ ಕಟ್ಟಣಗ ಈ ಪ್ರದೇಶಡು ಬೈದನೆ ಅಂಡ್ಲ 6ನ ಒಂಜಿ ನೆನಪುನ್ಲೈನಿ ಮಲ್ತೊಂದುಲ್ಲೆರು ಎನ್ನ ಗ್ರಾಮದ ಭುಜಂಗ ಕೋಟೆ ಅಂಡ್ರು ಮಾತ ಜಾತಿ ಧರ್ಮದಕ್ಲೇನ ಪ್ರೀತಿಡು ಪಂಚಾಯತಿದ ಸದಸ್ಯರಾದ ಆ ಪ್ರದೇಶಡು ಮಸ್ತ್ ಬೆಂತಿನಾರು ಭುಜಂಗ ಕೋಟೆ ಅಂಡ್ರು ಬಾಬು ಬಂಗೇರು ಮುಕ್ಲು ಸ್ಥಾಪಕ ಅಧ್ಯಕ್ಷರನಗಳು ಮುಕ್ಲೇನಿಲ್ಲ ಯಾನೆ ನೆನೆತೊಂದು ಸನಾತನ ಹಿಂದೂ ಧರ್ಮದ ಮಸ್ತ್ ಗುರುಕುಲು ಸ್ವಾಮಿನಗಳು ಉಲ್ಲೇರು ಅಕ್ಲೇನು ಮಾತೆರ್ನಲ್ಲ ಗೌರವ ಮಲ್ತೊಂದು ಉಪ್ಪನೆ ಯಾನೋರಿ ಅಂಡ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಭಕ್ತೆ ಆದ 6ನ ತತ್ವ ಸಿದ್ಧಾಂತಕ್ಕೂ ಗೌರವ ಕೊರೊಂದು ಉಪ್ಪುನಿ ಎಂಕ್ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಆಶೀರ್ವಾದ 6ನ ಸತ್ವ ಸಿದ್ಧಾಂತ ಖಂಡಿತವಾದ ಈ ದೇಶಡು ಪ್ರತಿಯೊರೆಗಳ ಮಾತ ಜಾತಿ ದಕ್ಲೆಗ ಅಗತ್ಯ ಉಂಡು ಪಣೊಂದು ಹೊರ ನಮ್ಮ ವಿಧಾನಸೌಧಡು ಹರೀಶ್ ಪೂಜಾರಿ ಪದ್ಮನಾಭ ಕೋಟೆ ಮುಟ್ಟಿಂಜೆ ರವೀಂದ್ರ ಲಕ್ಷ್ಮಣಣ್ಣ ಪೂರ ಮುಖ್ಯಮಂತ್ರಿಡೆ ಹತ್ತು 2 ಪೋಪಣಿಂದ ಗೊತ್ತಿಜ್ಜಿ ಮೊಣಕ ಈರುಳ್ಳರತ್ತ ಒಟ್ಟಿಗೆ ಬಲೆ ಬಂಡೆ ಲೆತ್ತೇರು ಜಗದೀಶರೇ ಅಬ್ಬ ಯಾಂಬಂಡೆ ನಿಖಲ್ನೊಟ್ಟಿಗೆ ಬರುಪ್ಪೆ ಹೆಂಗೊಂಜಿ ವೈರಸ್ ಕೊರುಡು ಅಂಚಾಣ ಮಾತ್ರೆ ಬರುಪು ನಿಂದು ಆ ತೊರ್ತುಗು ರವೀಂದ್ರ ಬಂಗೇರು ಬಂಡರು ಮೋಣಕ ವೈರಸ್ ಬ್ಯಾಗುಡುಂಡು ಪೋಡಿಡ್ಚಿ ಬಂದು ಒಂಜಿ ವೈರಸ್ ತೆತ್ಕೊರಿ ಅಂಜಂಕ್ಲ 5 ಜನ ಒಟ್ಟಿಗೆ ಮುಖ್ಯಮಂತ್ರಿಯಿಂದ ನೆನಪಿಜ್ಜಿ ಈ ಉಸ್ತುವಾರಿಯ 2 ಅಂದು ನೆನಪಿದ್ದಿ ವಿಧಾನಸೌಧಡು ಆ ಒಂಜಿ ವೈರಸ್ಸನ್ನು ಪಾಡೊಂದು ಯಾಂಡ್ಲ
ರವೀಂದ್ರನೊಟ್ಟಿಗೆ ಆ ಜಾಗಕ್ಕೆ ಪೋತೆ ಮುಂದಲ ಎಂಕ್ ತಿಕ್ಕಿನ ಮಲ್ಲ ಒಂಜಿ ಸಂತೋಷ ಪನೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವೆ ಸಂಘ ಗ್ರಾಮೋಚಾಡಿಡಿ ಖಂಡಿತವಾದ ನಿಖಲು 5 ಗ್ರಾಮದ ಸ್ವಜಾತಿ ಬಾಂಧವ್ಯರನ್ನ ಸಂಪತ್ತು ನಿಖಲ್ನ ಇಲ್ಲು ಕಾರು ಜಾಗ ಬ್ಯಾಂಕ್ ಬ್ಯಾಲೆನ್ಸ್ ಅರ್ಥ ಈ 5 ಗ್ರಾಮದ ಸ್ವಜಾತಿ ಬಾಂಧವ್ಯರನ್ನ ಸಂಪತ್ತು ಹೋಗ್ಕೆಂಡ ಅವು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಂಘ ಗ್ರಾಮಚಾಡಿ ಎಂದು ಎಮ್ಮೆಡು ಪಣೊಂದು ಒಂಜಿರಡ್ಡು ಪಾತ್ರ ಅವಕಾಶ ಮಲ್ತು ಕೊಡ್ತಿನ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿ ಮುಲ್ಪ ಸೇರ್ದಿನ ಮಾತೆರೆಂಡ್ಲ ಮೋಕೆಡ್ ಎದುಕೊಂಡು ಎನ್ನ ಪಾತ್ರ ಉಂತವೆ ಜೈ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವೆ ಸಂಘ